ಗೈಸ್, ನಮಸ್ಕಾರ, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. Welcome back to Disha vlog. Guys, ಸೌಖ್ಯತೆ ಮಾತೆರ್ಲ? ನಮ್ಮಲ್ಲ ಸೌಖ್ಯವೇ. ಸೊ ಇತ್ತ ಆಫೀಸ್ ಪಿದಾಡ್ ನಾನು. ಈತ ಸಮಯ ಉಂಡತೆ. ಬಸ್ ಇಜ್ಜಂಡಿ ಇಂತುಲೆ ಆಟಿ ಸ್ಟಾರ್ಟ್ ಆತೇನೆ ಹಿಡ್ದು ಸಿಂಗೋಡೈನಿ. ಸೊ ಆಟಿ ಸ್ಟಾರ್ಟ್ ಆತೆ. ಅಂಚಾದು ಬರ್ಸ ಬರೋದು ಹೆಂಗೊಂಜಿ ಮಿಟ್ ಖುಷಿ ಒಂದುಂಡಾವಿ. ಮುರಣಿಪು ಮುರಣಿಪುರ ನೆರೊಂದಿತ್ತೆ ಇಂಚಿ ಬರ್ಸ ಇಂಚಿ ಬರ್ಸ. ಆಂಡ ಇತ್ತೆ ಖುಷಿ ಒಂದುಂಡು ಪಂಡ ದೊಂಬು ತೂದು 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 ಸಾಕಾಂಡು. ಇದು ಜಾಕೆಟ್ ಪಾರ್ ಪಿದಡೋಡು ಪಿದಡೋಡು ನಾಳೆ ತೊದಲು ಚಳಿ ಉಂಡು ಗೈಸ್ ಯಬ್ಬಾ. ಸೊ ಅಮ್ಮಲ ಅಮ್ಮನಲ ಆಂಡು. ಸೊ ಅಂಚ ಇತ್ತೆ ಪಿದಡ್ದು ಪೋಪುನು. ಇನಿ ಟಿಫಿನ್ ಪತ್ತೊಂದು. ಆ ಮಮ್ಮಿ, ತಿಂಡಿ ಕೊರ್ಲ ಅನ್ನ, ತಿಂಡಿದ ಬಾಕ್ಸ್ ಕೊರ್ಲ. ಇನಿ ಟೆಂಪಲ್ ಪೋಡುಂದುಲ್ಲ ಮಧ್ಯಾಹ್ನ ಮನಸ್ಸಿಗೆ ಭಗವತಿಗೆ, ಒಂಜ ಭಗವತಿಗೆ, ಈಗಿನ ವೆಂಕಟರಮಣ ದೇವಸ್ಥಾನಗ್. ರಡ್ಡು ಕಡೆರ್ದು ಒಂಜಿದೆ ಪಂಡ ಇಂಚೇನೆ ಬರ್ಸ ಇತ್ತಂಡ ವೆಂಕಟರಮಣ ದೇವಸ್ಥಾನ ಪೋಪುನು. ಕೈತಲ ಇತ್ತರ ಪಕ್ಕ ಪೋದು ಬರೋಲ್ಲ ಎಂಕ್ಲೆಗ್. ಈಜಿಂಡ ಒಟ್ಟೋಡು ಭಗವತಿ ಇನಿ ಪೋದು ಬರ್ಪುನು. ತೋಡು ಕರೆಕ್ಟ್ ಓಡೆಂದು ಗೊತ್ತುಜಿ. ಟೆಂಪಲ್ ಬರ್ ಮಮ್ಮಿ ತಿಂಡ್ರದ. ಸೊ ತಿಂಡ್ರೆ ಮಾತ್ರ ಪತ್ತೊನ್ನಿ ನಾನು ಮೇರ್ಲ ಬತ್ತೀರಿ. ಓಕೆ ಗೈಸ್, ಏನು ಜಾಕೆಟ್ ಪಾಡ್ವೆ, ಜಾಕೆಟ್ ಪಾಡ್ದು ಪಿದಡ್ವೆ. ನೆಕ್ಸ್ಟ್ ಆಫೀಸ್ ಪೋತಿಕ್ವೆ. ದಾದಿ, ಏ ಬಾಯ್. ಅಬ್ಬಾ, ಮುಲ್ಪ ಪೂರ ಇಕ್ಕಟ್ ಇಕ್ಕಟ್ ಪ್ಲೇಸ್ ಏನೋ ಉಂಡತಿ. ಪೂರ ಕಡೆ ಇಟ್ಲ ಚಟ್ಟಿ ಇತ್ತೀರ್ ಅರ್ನ ದೈತ ಪಾಟ್ ಪ್ಯಾಂಟ್ ಬೋಡೆ ಕುರ್ಕುರು. ಇದನ್ನ ಪ್ಯಾಂಟ್ ಮಾಡ್ರಿ ಉದಾಸೀನ ರೀ. ಇದನ್ನ ಪ್ಯಾಂಟ್ ಪಾಡ್ಲೆ ಬಂಡ ಪಾಡು ಅದು. ಇನಿ ಕೊರು ಕೊರುಗೆ ಪ್ಯಾಂಟ್ ರಪ್ಪ ಪ್ಯಾಂಟ್ ಬೋಡೆ ಇರಿಗೆ. ಅಲ್ಲ, ವರ್ಷ ಬರೋಡು ಇಂಕೇನು ಬರೋಡತ್ತೆ ಮಮ್ಮಿ. ಬುಡಂದೆ ಬರೋಡು. ಬನ್ನ ವರ್ಷ ಬಂದಾಗ ನಮ್ಮ ಕ್ಲಾಪುಜಿ ಐಕೆ ನೆರ್ರ ಆಂಡ್ ವರ್ಷ ನಿಕ್ಕುಲು ನೆರ್ಪುನು. ವರ್ಷ ಬನ್ನ ನೆರ್ರ ಆಂಡ್ ವರ್ಷ ಬತ್ತಿದ್ರೆ ಬುಲಿಪೆರ ಆಂಡ್ ವರ್ಷ ಇಜ್ಜಿ, ವರ್ಷ ಇಜ್ಜಿ. ಅದೇ ಗೈಸ್, ಅದು ಮಲ್ಪ. ಸೊ ಗೈಸ್, ಏನು ಜಾಕೆಟ್ ಪಾಡ್ದು ಆಫೀಸ್ ಪೋದು ಸಿಕ್ವೆ, ಓಕೆನಾ? ಬಾಯ್ ಗೈಸ್. ಬತ್ ರೀಚ್ ಆಯಾವೆ ಆಫೀಸ್ಗೆ. ಚಂಡಿ ಚಂಡಿ ಆಂಡವು ಜಾಕೆಟ್ ಚೂರು ಚೂರು ಪಂಡ ಕರೆಕ್ಟ್ ಪಾಡ್ದಿಜ್ಜಾಣ ಅಂದು. ಸೊ ಒಂಚ ಅದು ಚಂಡಿ ಆಂಡ್ ವಾಚನ್ ಬ್ಯಾಗ್ ಪಡೊಂದು ಬೈದೆ. ಪೊಕ್ಕಡೆ ಹಾಳು ಮನ್ಪುಂದೆ, ಹಾಳಾಂಡ ಮಾರೆ. ಆ ದೇವರೇ. ಇನ್ನು ಲಿಪ್ಸ್ಟಿಕ್ ಪೂರ ಪೋಂಡು. ಒಕ್ಕವಿನಿ ಪಾಡು, ಒಕ್ಕವಿನಿ ಪಾಡು ಸಬ. ಓಕೆ ಗೈಸ್, ನಾನು ತುಕ ನಾನು ಟೆಂಪಲ್ ಪೋನಾಗ ಮಿನಿ ತಿಕ್ಕುವೆ, ಮನಸ್ಸು ಪೋನಾಗ, ಓಕೆನಾ? ಓ, 8:20 ಆಯ್ನಾ? ಬೇಗ ಹೊತ್ತು ರೀಚ್ ಅಯ್ಯಿನಿ. ಸಾರಿ, ಇನ್ನು ಲೇಟ್. ಈಗ 8 7 ಅಂಚ ಬರುಪ್ಪ ಮುಲ್ಪ. ನನ್ನ ಆಟಿ ಸ್ಟಾರ್ಟ್ ಗೈಸ್. ನನ್ನ ಆಟಿಡೊಂಜಿ ದಿನ ಪೂರ ಒಂದು ಪುಣ್ಣು ಗೊತ್ತು. ಇತ್ತೆ ಕಮ್ಮಿ ಆತನತೆ. ದುಂಬು ದುಂಬು ಎಂಕ್ಲು ಎಲ್ಲಿ ಒಪ್ಪುನಾಗ ಅಲ್ಪ ಅಲ್ಪ ಆಟಿಡೊಂಜಿ ದಿನ, ಕೆಸಾಡೊಂಜಿ ದಿನ ಪೂರ ಒಂದಿತ್ತನವೆ. ಇತ್ತೆ ಸುಮಾರು ಕಡೆ ಕಮ್ಮಿ ಆತನು. ಒಲ್ಪ ಲಾಪು ಜಾತು. ಇನ್ನು ಲಿಪ್ಸ್ಟಿಕ್ ಪೂರ ಪೋಣ್ ಮಾರೆ. ಬರ್ಸಕ್ ಬಂದಾಗ ಪಾರ್ದಿನ ಲೈಟೆಡ್. ಸೊ ಪೋಣ್. ಓಕೆ ಗೈಸ್, ಬಾಯ್. ಒಂಜಿ ಮಿರರ್ ತೂದು ಪೋಯಿಂದು ಮೋನೆ ತೂಕ ಎಂಚುಂಡು. ಸೊ ಟೆಂಪಲ್ ಪೋತ್ ಬರ್ಪ ಗಾಯ್ಸ್, ಓಕೆ? Guys, ನಾನು ಇಲ್ಲ ಬತ್ತ ರೀಚ್ ಆಯ ಇಲ್ಲ ಬತ್ತದು ನಮ್ಮ ಬೆಚ್ಚ ಬೆಚ್ಚ ನೀರು ದಿದಿತ್ತೇರವೆ ಬನ್ನಾಗ. ಸೊ ಮೀದ್ ಬತ್ತದು ಅಂತಿನಾದ್ರೆ ಅಮ್ಮ ಮುಲ್ಪ ಬಸಾಲೆ ಬಸಾಲೆ ಎಲ್ಲ ಅದಾದೆ. ಬಸಾಲೆ ಎಲ್ಲ ಉಂದುಲ. ಓ ಒಂದು ಕೋರಿಲ್ಲ. ಬಸಾಲೆ ಎಲ್ಲ ಕೋರಿಲ್ಲ. ಚೆಕ್ ದಾದೆ ಪಲ್ಲೆ ಬಸಾಲೆ ದಾದ ಮಿಕ್ಸ್ ಬಸಾಲೆ ಎಲ್ಲ ಲತ್ತನ್ ಬಿತ್ತಲ್ಲ ಬಸಾಲೆ ತುಲೆ ಗೈಸ್ ಏತೇತು ಟೋರ್ ಉಂಡು ಬಂಡ. ಆಮೇಲೆ ಕಾಸು ಹೋಡ ನಿಕ್ ತೋರ. ಬಸಾಲೆದ ದಂಟುದುಲ ಏತೆ ತೋರುಂಡು ಬಂಡ ನೆಂಚಿನ ಮಮ್ಮಿ. ಆ ಬಸಾಲೆ ಎಂದು ಆತಿನ ಲಾಸ್ಟ್ ಇಯರ್. ಲಾಸ್ಟಿಗೆ ಬಸಾಲೆ ಲಾಸ್ಟ್ ಬಸಾಲೆ. ಬಸ್ಸು ನಾನು ದಿನ ಹಾಳು. ಆ ಬಸಾಲೆ ಎಲ್ಲ ಲತ್ತನ್ ಬಿತ್ತಲ್ಲ ಕಜಿಪ್ ಮಂತ ಒಂದುಲೇರ ಅವೆ ಅಂಟ ದಾದ ಮಂತ ಒಂದುಲೇರ ರಪರಪಕ ಮೀದ್ ಬತ್ತೀನಿ ಅಣ್ಣ. ಎಣ್ಣ ಕಾಜಿ ಪೀತು ತಾತು ಕರೆಂಟ್ ಇಜ್ಜಾತ ಗಡಿ ಗಡಿ ಪೋಪುಡು. ಕರೆಂಟ್ ಇಜ್ಜಿ ಗಡಿ ಗಡಿ ಪೋಪುಂಡು ಬರ್ಪುಂಡು ಮಿಕ್ಸಿ ಬಾಡ್ಲಕ್ಕ ಇಜ್ಜಿ ಅಂಚ ಅದು ಮೇರ ಕುಲ್ಲು ಲಕ್ಕುನು ಕುಲ್ಲು ಲಕ್ಕುನು ಅದೇ. ಎಕ್ಸೈಸ್. ಅಂಚ ಬಸಳೆ ಬೊಕ ಲತಂದ. ಈ ದಾದ ಬಸಳೆ ನಿಂಪನ. ಬಸಳೆ ನಿಂಪನ. ಬಕೈದಿನ I ತೋಚ್ ಹೋಚ್ ದೀಲಾಗೆ ಗೊತ್ತು ಬಸಳೆ ಬಂದ ಯಾ ಉಂಡು. ಎನ್ನ ಬಿರಲ್ದಾತು ತೋರಲ್ಲ ಇಜ್ಜಿ. ಮಂದೆ ಜೀತೆ ಬೈರಲ್ಲ ತೋರಜ್ಜಿ ಕಚ್ಕೊಂಡ್ ಜಾಗ. ಇಂದು ಬೈತಾನ ಏತಾವ ಮಮ್ಮಿ ಅಂಚ ಬೊಕ ದಾದ ಗೊತ್ತನೆ ಗೈಸ್, ಇನಿ ನಮ್ಮ ಟೆಂಪಲ್ ಪೋದಿತ್ತತೆ ಮಧ್ಯಾಹ್ನ ಮನಸ್ಸು. ನಮ್ಮ ಬಂಡೇರಿ. ನಮ್ಮ ಯಾನು ಮುನ್ನಿ ಯಾನ ಮುನ್ನಿಲ ಇಂಕ್ಲಿನಿ ಟೆಂಪಲ್ ಪೋದಿತ್ತದೆ ಭಗವತಿ ಟೆಂಪಲ್ಗೆ ನಮ್ಮ ಕುದ್ರೋಳಿದ. ಸೊ ಅಲ್ಪ ನಮಕ್ ಸಬ್ಸ್ಕ್ರೈಬರ್ ತಿಕ್ಕೇರವೆ, ನಮ್ಮ ಸಬ್ಸ್ಕ್ರೈಬರ್ ತಿಕ್ಕದ್ದು ಪತಿದಿರವೆ. ಮುನ್ನಿಗೆ ಮುನ್ನಿಗೆ ರಿಲೇಷನ್ ನೀವು. ಮುನ್ನಿ ಬಂಡೇರಿ. ಮುನ್ನಿಷ ಮೇರೆ ಗೊತ್ತುನು ಕೂಡ ಏ ಮೊನ್ನಿ. ಈಗ ಗೊತ್ತು ಮುನ್ನಿನ ಗೊತ್ತು ಮನುಷ್ಯನ ಗೊತ್ತು. ಅಂಚ ಮುನ್ನಿಗಾರ ರಿಲೇಷನ್ ಗುರುವರಿಗೆ ಆಡ ಮುನ್ನಿನ ಗುರ್ತ ತಿಕ್ಕುಜಾರೆ ಗಾರ ದುಂಬು ತೂತಿಂಗೈತೆ ಮುನ್ನಿನ ಅಂಚ ಏನಂತೂದು ಹೇಳ್ತೇರು. ಸೊ ಅಂಚ ಅದು ಪಾತಿರೇರವೆ ಪಾತಿರ್ದು ಪಂಡೇರು ವ್ಲಾಗ್ ಬರತ್ತು ಒಂದುಲೇರಿಗೆ ಅರೆರ್ದು ಜಾಸ್ತಿ ಅರ್ನ ಮಗೆ ತೂಪಿಂಗೆ ಯಾರಿಗೆ ಮಗೆ ಉಂಡಿಗೆ ಇಲ್ಲಿಯ ಅಂಚ ಖುಷಿ ಅದಕ್ಕೆ ಎಂದು ಮಗೆ ತೂಪೆ ಮಗೆ ಬತ್ತಿ ಪೆಟ್ಟಿಗೆ ಪನ್ಪೆ ರಿಕ್ಷಾ ವ್ಲಾಗ್ ದಿಲ್ಲ ಪನ್ಪೆ ಇದು ಬಂಡೇರು ಖುಷಿ ಅಂಡ್ ಆಂಡ ದಾದ ಗೊತ್ತುಂಡೆ ಇಂದೇ ಓ ಅಕ್ಕ ಬಲೆ ಇಡಿ ಅರ್ ತಿಳಿಪುಂದುಲೆಗೆ ಗೈಸ್. ಬರೀ ಈಗ ಬೇರೆ ಉಂಟು ಈ ನಿಲ್ಲ ಮೊಬೈಲ್ ಬರ್ತದೆ. ನೀರ್ ಬೋರ್ಡ್ ಎಂಕಿಡೆ ಮೂಲ್ ಬೋಡಿ ಇರೆಂಕು ಅಂಚ ಯಾ ಮೊಬೈಲ್ ಅದು ನೀ ಬೇರೆ ಅನ್ಕುದ. ಅಂಚಲೆ ಅಂಚ ವ್ಲಾಗ್ ಉಂಡತೆ ಆಯ್ಗ ಖುಷಿ ಆಪಿನ ಮೆರ್ನಗೆ ಇರ್ನಗೆ ಮಮ್ಮಿ ಯಾರು ಬಂಡೇರು ಇರ್ನ ಅಮ್ಮ ಪಂಡೆ ಇಷ್ಟ ಆಯ್ತು ಇಂದು ಬಂಡೇರು ಏರ್ ಪಂಡೆ ಇಷ್ಟ ಆಗೆ ಮೆರ್ನ ಪಿಯರ ಖುಷಿ ಆಪುನಿಗೆ ಏ ಅರಲಿನ ಮೋನೆ ಮೇರೊಂಜಿ ಗಡಿ ಗಡಿ ಬಲಿಪುನ್ ಗೈಸಿ ಅನ್ ಪನ್ನಾಗ ಏ ಕೇಂದೆ. ಹಾ ಕೇಂಡೆ. ಆ ಬಾಲೆಗ್ ಇರ್ ಪಾತಿರ್ನ ಪೂರ ಖುಷಿ ಆಪುನಿಗೆ. ಅಂದ. ಐಸಾಗೆ ಬೇ ಅರಲಿನೇ ಇರ್ ಪಾತಿರ್ನ ಪೂರ ಖುಷಿ ಆಪುನಿಗೆ ಅಂಚ ಪಂಡೇರು ಅಂಚ ಯಾನಿನ್ನೆ ಮಾರೆ. ಆ ಬಾಲೆ ಸೊನೆ ಅನಿಷ್ಟ. ಯಾನಿನ್ನೆ ಮಾರೆ ಯಾನ್ ಇಷ್ಟ ಆಪಿನಿ ಇಂದು ತೂನಾಗ ಮೇರ್ ಬಟ್ ಮಲ್ಲೆಜ್ಜಿ ಜೋಕುಲು ಇಂಕ್ಲ ವ್ಲಾಗ್ ಇಷ್ಟ ಮಲ್ಪ ಮಂಡೇರ ಅದೇ ಇಂಕ ಅವು ಖುಷಿ ಆಪಿನಿ ಮಲ್ಲಾಕುಲು ಬುಡ್ಲೆ ಮಲ್ಲಾಕುಲು ತೂವೊಂದು ಪೇರು ವ್ಲಾಗ್ನು ಕಿನ್ನಿ ಕಿನ್ನಿ ಜೋಕ್ಲೆಗ್ಲ ಇಂಕ್ಲ ವ್ಲಾಗ್ ಇಷ್ಟ ಆಪು ಗ್ರೇಟ್ ಆತೆ ಮಮ್ಮಿ. ಗ್ರೇಟ್. ಹೋಯ್ತಾ ಗೇಟ್ ಏ ಅಂತ ಅದು ಅರೆ ನಾಚಿಕೆ ಅಂಡ ಅರೆ ನಾಚಿಕೆ ಪೂರ ಜಾಸ್ತಿ ಒಗದಾಗುತ್ತನೆ ಗಾಯಿ ಆರು ಮೇರುಂಡತೆ ಮೇರನ್ ವ್ಲಾಗ್ ಲೆಪ್ಪೋಡಾಂಡ ಯಾನ್ ಒಂಜಿ ಅರಸಾಸ ಮನ್ಪೇವೆ ಆನಿದೊಂಜಿ ಒಂಜಿ ಡಾನ್ಸ್ ಒಂಜಿ ವ್ಲಾಗ್ ಪಾಟ್ ವಿಡಿಯೋ ಪಾಡ್ದಿನ ಮಾರೆ ಹೋಗುತ್ತಾಂಡೆ. ಗೊತ್ತಾ. ಬಂದರು ಬಂದರು ಬಾ ಬಂದರು ಒಂಜಿ ಡಾನ್ಸ್ ಮಲ್ತಿತ್ತ ನಮ್ಮ ರಜ್ಜನ ಫಸ್ಟ್ ಟೈಮ್ ಮೇರೆ ನೊಟ್ಟಿಗೆ ಡಾನ್ಸ್ ಮಲ್ತೀನಿ ಅವಲ ಯಾನ್ ಉಂಡತೆ ಮೇರಡ ಒಲ್ಪಲ ಪಾಡುಜಿ ಅಂಚೆ ಇಂಚೆ ಪೂರ ಪಂದು ಯಾನ್ ಮಲ್ಪದುಂಡತೆ ದೀದಿ ಯಾನ್ ಪಾಡಿತ್ತೆ ಐದು ಬೊಕ್ಕ ಒಂಜೇ ಒಂಜಿ ಒಂಜೇ ಒಂಜಿ ರೀಲ್ಸ್ ಇಂಚೆ ಕ್ಯಾಮರಾ ಅಡ್ಡ ಕ್ಯಾಮರಾ ಪತ್ತು ನಾಡಲ ಬಲಿ ಪೂಜೆರು ಬರ್ಪೇರು ಸಾರ್ಥ ಕ್ಯಾಮರಾ ಪತ್ತಿನ ಮಡಿಗೆ ಬೇರೆ ಬಲಿಪುನು ಒಂಜೇ ಒಂಜಿ ವೀಡಿಯೋಗೆ ಬರ್ಪುಜೆರು ಅವೆ. ಮಾತೆಲ್ಲ. ಡಾನ್ಸ್ ಒಂಜಿ ಮಲ್ಪುಜೆರ್ ಆಡ್ ಮಾತೆಲ್ಲ ಬಂತಿ ಮೇರೆ ಕಮೆಂಟ್ಸ್ ಕೊಡ್ತೀನಿ ಗುಡ್ ಎಡ್ಡೆ ಕಮೆಂಟ್ಸ್ ಕೊಡ್ತೇನೆ ನೆಗೆಟಿವ್ ಕಮೆಂಟ್ಸ್ ಕೊಡ್ತೇರಾ ಮಾತೆಲ್ಲ ಒಂದು ಬಲಿಪುಂದುಲಗೆ ಯಾರು. ಬಾಲೆ ಪುರ ಎಂಚ ಬೇಲೆ ಮಾರೈತೆ ಈ ಮೊಬೈಲ್ ಬಂದು ನಾನು ಬೇಲೆ ಮಲ್ಪುನೊಂದು. ಆನ ಒಂಜಿ ಪಾತೆರ್ದು ಪೋಲೆ ಡಾನ್ಸ್ ಗೆ ಮಾತೆಲ್ಲ ಶೋಕ್ ಆದ ಬರ್ತಿದೆ. ಬಂತೇರಾ ಎಂಕೆ. ಮಾತೆಲ್ಲ ಬೇರೆ ಶೋಕ್ ಆದ ಬಂದಿದೆ ಬೇರೆ ಮಾತ್ರ ನಾಚಿಗೆ ಬರ್ಸ ಬರೋದುಂಡು ಗೈಸ್ ಬರ್ಸದ ಸೌಂಡ್ ಉಂಡತಿ ಮುಲ್ಪ ಕೇನೊಂದುಂಡು ಎಂಗ್ಲು ಪಾತೆರ್ನ ಕೇಂದ್ರ ಜಗತ್ತು ಜವು ಶೀಟ್ ಆತೆ ಮಿಕ್ಕ ಅಂಚ ಕೇನೊಂದುಂಡು ಒಂದು ಕುಕ್ಕರಡು ಬಸಲೆ ಎಲ್ಲ ಮೇರೆ ನೇರೆ ನೀ ಉಲಕನ್ ಬಿತ್ತಲ್ಲ ಬೇಯರ ದೀತೇರು ಸೊ ಕಡೆದೊಂಜಾಂಡ್ ಕೂಡ ಕರೆಂಟ್ ಹೋಗ್ತೀನಿ ಅಂದತೆ ಕೂಡ ಕರೆಂಟ್ ಹೋಗ್ತೀನಿ ಅರಸಾಸ ಮಂದ ಅರಸಾಸ ಮಂದ ಆಗ್ತದೆ ಮಿಕ್ಸಿರ್ ಕಡೆ ಇನಿ ಕಡೆದೊಂಜಾಂಡ್. ವರ ಸಾಮಾನು ಪಾಡಿಯೆ ಪೋಂಡು ಅವರ ತಾರೆ ಪೇರೆ ಪೇರೆದು ಪಾಡ್ನಾಗ ಪೋಂಡು. ಸ್ಟಾರ್ಟಿಂಗ್ ಬೇರೆ ಆಕ್ಚುಲಿ ನಾವು ವ್ಲಾಗ್ ಪೂರ ಮೇಲೆ ಸಪೋರ್ಟ್ ಇರಲಿಲ್ಲ but starting starting matching ಮಾಡ್ಕೊಂತೀರಿ ರೀತಿಯಾಗಿ ಎಂಚ ಆಪು ಮಮ್ಮಿ ಖುಷಿ ಅಲ್ಲ. ಮಾತಾಡ್ಲಾ. ಎಡ್ಡೆ ಮೇಡಮ್ ಮಸ್ತ್ ಖುಷಿ ಆಗ್ತದೆ. ಬೊಕ್ಕಲ ಓಕೆ ಮೇಡಮ್ ಬೊಕ್ಕಲ ಉಂಡತಿ ನಮಕ್ ಇಂಚ ಜನಕ್ಕೆ ನಮ್ಮ ಮೊಕೆ ಇಂಚ ತಿಕ್ಕುಣ ಅಂದ್ ಗೊತ್ತು ಜಾಂಡ Video ತೂದು ಈತ್ ಜನ ನಮ್ಮನ್ನು ಮೋಕೆ ಮನ್ಪೆರೆ ಆಯ್ತಾ ಖುಷಿ ಅವನದೆ ಮಸ್ತ್. ಪಂಡ ನಮಕ್ ಏರೊಂದು ಗೊತ್ತಪ್ಪುಜಿ. ಕೆಲವರು ಉಪ್ಪೇರು ವಿಡಿಯೋಸ್ ತೂದು skip ಮನ್ಪುನಕುಲು. ನಮ್ಮ ಮಕ್ಕಳು ಉಪ್ಪೇರು. ನಮ್ಮ ಕುಲೆ ಕೆಲವರು ಕೆಲವರು. ಇದೇ ನಮ್ಮಂತೂ ಮೋಕೆ ಮನ್ಪುನಕ್ಲೆ ಇತ್ತು ತೂಲೆ ಗುರ್ತೇ ಜನ ಅಕುಲು ನಮಕ್ ಮೋಕೆ ತೋಷ್ಪಾಯ ಪನ್ನಾಗ ಐತಾತ್ ಬ್ಲಸ್ ನಮಕ್ ಓಲ ಗೊತ್ತತೆ ಎಂಕುಂಡತೆ ಎನ್ನ ಇಷ್ಟ ಎಡ್ಡೆ ಅಪ್ಪನ್ ಪಂಡಲ ಪಂಡಿಜಿನಲ ಮಲ್ಲಿದೆ ಇಂಕ ಬೇಜಾರ್ ಜಾನ ಮೆರ್ನ ಖುಷಿ ಅಪ್ಪನ್ ಪನ್ಪೆರತಿ ಯಾನ ಅಪ್ಪಗನೆ ಬತ್ತು ಪಂಪೆ ಮೆರಡ ಮೆರೆಗೋ ನಾತಿಗೆ ಏ ಬಿ. ನಾಚಿಗೆ ದಾದ, ನಾಚಿಗೆ ನಾಚಿಗೆ ಬರೋದು, ನಾಚಿಗೆ ದಾದ ಮಾಡ್ತಾ ಇರುತ್ತೆ ಹಾಗೆ ಮುಂತುಡ್ದವರ ಯಾರೇ ಗೋಪೆ. ಉಂತಲೆ ಉಂತಲೆ. ಬರಲಾದ ದಿನ. ಎಂಟು ಮನ್ಪುನು ವ್ಲಾಗ್, ಎಂಟು ಮನ್ಪುನು ಇನ್ನಿತ ವ್ಲಾಗ್. ನಮ್ಮನ ಇಂಥ ವ್ಲಾಗ್ ಇಷ್ಟ ಆಗ್ತದೆ ನಮ್ಮನತ್ತು. ನಮ್ಮನ ಇನ್ನಿತ ವ್ಲಾಗ್ ಇಷ್ಟ ಆಗ್ತದೆ ಗೈಸ್, ಒಂಜಿ ಲೈಕ್ ಮನ್ಪುಲೆ. ಕನ್ನಡ ಲತ್ತು, ಮಳೆಯಲ್ಲತ್ತು, ತೆಲುಗು ಲತ್ತು, ಓಲತ್ತು. ಸೊ ಗೈಸ್, ಇನ್ನಿತ ನಮ್ಮನ ವ್ಲಾಗ್ ಉಂಡತಿ ಇಡೆಗೆ ಏನ್ ಮನ್ಪುಗ ಅಂದುಲ್ಲೆ, because ಕಾಂಡೇರ್ ದಿಂಚ. ಕತ್ತರಿ ಮೀನು ಕೊರೋಡ ಮಲ್ಪುವರ ಏ ಸರಿ ಬಂದು ಎಂಟು ಮಲ್ಪು. ಎನ್ನ ವ್ಲಾಗ್ ದ ಎನಿಮಿ ಮೇರ್ ಮೆಲ್ಲ ಎನಿಮಿ ಏನ್ ಪಾತೆರ. ಸ್ಟಾರ್ಟ್ ಬಂದು ಪೂರ್ತಿ ಆ ಸರಿ ಬಂದ ನಾನು. ಅವು ಪಂತಿದ್ದೆ, ಅವು ಕಟ್ಟು ಕಟ್ಟು ಮನ್ಪೆರ್ ಉಂಡಿ. ಹೆಣ್ಣು ಮನ್ಪೆ, ಓ ದೇವಾ. ಹೆಣ್ಣು ಮನ್ಪೆ. ಅಂಚತ್ ಅವು ಕಟ್ಟು ಕಟ್ಟ ಎರಡು. ಅವು ಫಸ್ಟ್ ನಮ್ಮ ಪಾತಿನ ಸರಿಯಾದಿದ್ದಿಲ್ಲ, ಅವ್ನು ಕಟ್ ಮಂತದ ಕುಡೊಂಜಿ ಪಾಡ್ನು ಗತ್ತೆ ಗೈಸ್. ಅಂಚ ಮೇರ ಪಾತಿರ ಬುಡ್ಪುಜೇರ್ ಮೇರ್ ನಾನ್ ಸ್ಟಾಪ್ ಲೇರ್. ಸೊ ಇನ್ನಿತ ನಮ್ಮ ಟೆಂಪಲ್ ಪೋಯಿನ ಬೊಕ ಆಫೀಸ್ ದ ಇನ್ನಿತ ನವೇ ಡೈಲಿ. ಟೆಂಪಲ್ ಹೋಯಿನಿ? ಭಗವತಿ ಕುದ್ರೋಳಿ. ಒಣಸು ಹೋಯಿನ ದೇವರೇ ಕೈ ಮುಗಿಯರ. ಕೈ ಮುಗಿದು ಒನಸು ಹೋಯಿ ಮೇರ್ ಕಾಣ ಕಜಿಬ್ದಾಲ ಮಂದಿದ್ದೀರ ವೈ ಒನಸು ಹೋಗಿ. ಕದಿಪುದೆ ಮೂಲುಂಡು ಕದಿಪು ಒಣಸಿ. ಮೇ ಏತುದು ಮಸ್ತ್ ಮೇರ್ ಮಾಡದು ಇದೆ. ಮಸ್ತ್ ಸಮ ದೇವಸ್ಥಾನದ ವನಸು ಬಂದ ಮಸ್ತ್ ಸಮಯ ಅಂಡ್ ಅಂಚ ಅದು ಕೊಡೆ ಮುನ್ನಿ. ಕದ್ರಿ ಓದು ಅಂತೀನಿ. ಕೋಡೆ ಮುನ್ಯ ಮೊನ್ನೆ ಕದ್ರಿಬೋದು ಮನಸ್ಸು ಬಂದತೆ. ಮುರಣಿ ಮುನ್ನಿ ಐತರ್ದ ನೀವು. ಅವು ಮುನ್ನಿದ ಏಪುಂಡು. ಅವ್ ಯಾನ್ ಮುನ್ನಿ ಯಾಪಟ್ ಯಾನ್ ಮುನ್ನಿ ಲಿಪ್ಪುನಲೇನು ನಿಕ್ಲೆ ಮನುಷ್ಯ ಮನುಷ್ಯ ಅಂಚ ನೇ ಮುನ್ನಿನ ಟಿಫಿನ್ ಕೊಡ್ಲೆ ಅಲ್ಲಿ ತುರುವೆ ಬಂತಲ್ಲ ಅವಲೆ. ಅಲ್ಲ ಅವ್ಲೆ. ಬೇರೆ ಟಿಫಿನ್ ದೀಪುನಿ ಇಂಕ ನೆನಪುನ ಪೂಜೆ ಅಲ್ಲ ಟಿಫಿನ್ ಒಂದು ದಾದನ 19 ದಿನ ಟಿಫಿನ್ ಗೈಸ್. ಗುಜ್ಜೆ. ಗುಜ್ಜೆ. ಬೆಳಕಾಯಿ. ಪೆಲಕಾಯಿ ಪೆಲಕಾಯಿ 19 ದಿನ ಟಿಫಿನ್ ಅಂಚ. ಓಕೆ, ನಾನು ಇನಿ ಟೆಂಪಲ್ ಪೋಯಿನ ಬೊಕ್ಕ ಉಂತಲೆ ಮಮ್ಮಿ ಟೆಂಪಲ್ ಪೋಯಿನ ಬೊಕ್ಕ ನಮನ ಇನಿ ಎನ್ನ ಆಫೀಸ್ ದ ಮಾರ್ನಿಂಗ್ ಅಂಚ ರೊಟೀನ್ ಪೂರ ತೊಷ್ಪ ಐತೆ. ಮಾರ್ನಿಂಗ್ ರೂಟೀನ್ ಪಂಡದ ಆಲೇಜಿಲ್ಲ ಅಪ್ಪನ್ ಪೂಪುನ ಬೇಲೆಗ್ ಬೇಲೆ ಹಿಡ್ದು ಬರ್ಪುನ. ಅವ್ವೇ ಇಲ್ಲ ಅದೇ ರಾಗ, ಬಸಲೆದ ಕದಿಪ. ಅದೇ ರಾಗ. ಅದೇ ರಾಗ ಅದೇ ಹಾದು. ಸೊ ವ್ಲಾಗ್ ಇಂತ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮಂತೊಂದು ಎಂಕ್ಲೆಗ್. ಆ ಅಂಚಾದ್ ತಿಂಗಳು ಆಯ್ಬೊಕ್ಕ ವ್ಲಾಗ್ ಪಾಡೊಂದು ಪೋಲ್ ಪಂಡದ ಅವೇ ಗೊತ್ತಿಲ್ಲ ಗೈಸ್. ನಮಕ್ ಒಂಜೆ ಬೇಲಾಂಡ ಮಲ್ಲೆಜ್ಜಿ ನಮ್ಮ ತರಟ್ ಸಾರ ಉಪ್ಪುಂಡು, ಟೆನ್ಷನ್ ಉಪ್ಪುಂಡು. ಇರದಾನೆ ಇರೆ ಗಿಜ್ಜಿ ಬಂದು ಬೇಲೆದ ಅಲ್ತ ನೆತ್ತ ಪೂರ ನಮಕ್ ಟೆನ್ಷನ್ ಉಪ್ಪುಜ ಅಂಚ ಟೆನ್ಷನ್ ಉಪ್ಪುಂಡು. ಸೊ ಅಂಚದು ವ್ಲಾಗ್ ಮಲ್ತ ಒಂದು ಕಲರ್ ಆಪುಜಿ ಒಂಜಿ ಫ್ರೀ ಉಪ್ಪುನ ಟೈಮ್. ಟೆನ್ಷನ್ ಉಂಡು ಇರೆ ಗಿಜ್ಜಿ, ಟೆನ್ಷನ್ ಇಂಕ್ ಉಂಡು ಇರೆ ಇರೆ ಗೊತ್ತಾಪುಂಡು ಎಂಕ್ ದಾದ ಟೆನ್ಷನ್ ಉಂಡು ಉಂಡು. ಏ ಇದು ಇರ್ನ ಟೆನ್ಷನ್ ಹಿಂಗ್ ಗೊತ್ತಾಪುಂಡು, ಎನ್ನ ಟೆನ್ಷನ್ ಇರೆ ಗೊತ್ತಾಪುಂಡು. ಅಯ್ಯೋ, ಅಲ್ಲಿಗೆ ಟೆನ್ಷನ್ ಒಂಜಿ ಐತಾರ ಹೋಗ್ತಿದ್ದೀನಿ ನಾನು ಎಲ್ಲ ಒಂದಿದ್ದೀನಿ ಐತಾರ. ಸೊ ಓಕೆ, ಎಂಕ್ ಟೆನ್ಷನ್ ಮನ್ಪುನಂಚಿಂದ ಎಂಕ್ಲೆನ ಅಮ್ಮ ಪಪ್ಪ ಕೊಡ್ತುಜ್ಜೆರ್. ಅದೇ ಬಂದಿದ್ಯಾ? ಟೆನ್ಷನ್ ಮನ್ಪುನಂಚಿಂದ ಇದನ್ನೆಟ ಇಜ್ಜಿ ಗೊತ್ತುಜ್ಜಿ ಉಪ್ಪುಂಡು. ಎಲೆ ನಮ್ಮ ನಮ್ಮನ ವಿಷಯ ಗೊತ್ತುಂಟು. ನಾವು ಅತ್ಲಡೆ ಮುಟ್ಟ ಪೋಪುಜ್ಜಿ ಗೊತ್ತಾಂಡೆ ನಮ್ಮ ನಮ್ಮನ ವಿಷಯ ಇಲ್ಲಿ ವಿಷಯ ಉಪ್ಪುಡು ನಮ್ಮನ ಬೇಲೆದಾವಡು ಒಲ್ಪದಾವಡು ಅಥವಾ ನಮ್ಮನ ಕೆಲವೊಂದು ಪರ್ಸನಲ್ ಪೂರ ಅವು ಮಿರ್ನಡೆ ಮುಟ್ಟ ಪೋಪುಜ್ಜಿ. ಓಕೆನಾ? ಯಾನಿ ಟೆನ್ ಮನ್ಪೋಡ ಇನ್ನ ಕುಕ್ಕರೆ ಆಪ ಬುಲಿಪುನು. ಕತ್ತೆರ್ ಬೋಡ. ಕತ್ತೆರಿ ಬೊಚ್ಚಿ. So guys, like ಮನ್ಪ್ಲೆ, support ಮನ್ಪ್ಲೆ. ಇಂಚೇನೆ ನೆಕ್ಸ್ಟ್ ಒಂಜಿ ಚಾಲೆಂಜಿಂಗ್ ವಿಡಿಯೋ ದೊಟ್ಟಿಗೆ ಬರ್ಪೆ ಯಾಲ್ಲ ಮಮ್ಮಿಲ. ಓಕೆನಾ? ಓಕೆ ಆಯ್ತಾ ಮಮ್ಮಿ? ಈ ದಿನ ನಿಕ್ಲಿಗೆ ದಾದನ ಕ್ವೆಶ್ಚನ್ ಇತ್ತನ ಕೇಳಲೆ ಗೈಸ್, ಯು ಎ ಮನ್ಪುಗ ನಮ್ಮ. ಓಕೆನಾ? ಕ್ವೆಶ್ಚನ್ ಇತ್ತನ ಕೇಳಿ. ಪೂಜನ ಬಗ್ಗೆ ದಾಲ ಕ್ವಶನ್ ಇತ್ತನ ಕೇಳಿ ಪಾಡ್ಲಿ ಯಾರನ ಬಗ್ಗೆ ಪಂತ. ಎನ್ನ ಬಗ್ಗೆ ಉಪ್ಪಂದು ನಿನ್ನ ಬಗ್ಗೆ ಉಪ್ಪು. ಓಕೆ, ಬಾಯ್. ಅಡಿಗೆ ಮಾಡ್ಪುಜಾ, ಕಜ್ಜಿ ಮಾಡ್ತಾರೆ ಅರ್ಪುಜಾ. ಯಾನ್ ಕಜಿಪ್ ಮಂತ್ ಮೇರೆಗು ಕೊರ್ದು ಕೊರ್ದುಂಡತೆ. ಅದೇ ಬಾತುದಿನಿ ಆಂಡ್ ಬೊಕ್ಕುಂತ ಗೊತ್ತಂಡೆ ಕೋಡೆ ಗಿನ್ನಿನ ಬರ್ತದ ಬ್ಲಾಗ್ ಪಾಡ್ದಿತ್ತೈತೆ. ಸೊ ಬಾಲೆದ ಬಾಲೆದ ಸಾರಿ ಐಕೆ ಅನ್ ಪಾಡ್ದಿತ್ತಿನ ಡ್ರೆಸ್ ದ ಲಿಂಕ್ ಕೊರ್ಲೆ ಪಂತೇವೆ. ಓ ಡ್ರೆಸ್ ಗೊತ್ತಂಡ? ಓ ಯಾವ ಗಿನ್ನಿನ ಬರ್ಡೇ ಡ್ರೆಸ್ ಪಾಡ್ದಿದ್ದಾನ ಆಯ್ತಾ, ಲಿಂಕ್ ಕೊರ್ಲೆ ಪಂದಿತ್ತೆ. ಮೆರ್ನ ಡ್ರೆಸ್ ಆಕ್ಚುಲಿ ಮೆರ್ನ ಡ್ರೆಸ್ ಹೆಂಗೆ ಹಾಪುಂಗ ಚೂರು ಲೂಸ್ ಆಪ್ಲಾತ್ರಿ and loose loose ಪಾಡ್ಲು fitting ಪಾಡು ಜೊತೆ. ಸೊ ಅಂತ ಅದು ಮೆರ್ನ ಡ್ರೆಸ್ ಎಂಪಾಡ್ತೀನಿ. ಪಾಡ್ದಿನಿ. ಸೊ ಆಯ್ತಾ ಲಿಂಕ್ ಕೊರ್ಲೆ ಕೇಳಿತೇನೆ. ಸೊ ಈ ವಿಡಿಯೋ ಡಿಸ್ಕ್ರಿಪ್ಷನ್ ಅವೇನು ಪಾಡ್ದುಪ್ಪ. ಓಕೆ, ನಾ ಇಷ್ಟ ಆಡಬೋದು ಬೈ ಮನ್ಪ್ಲೆ. ಓಕೆ, ಸೊ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಇಡೆ ಸುಮಾರು ಸರ್ತಿ ಪಂಡೆ ತಿಕ್ಕಗ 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 ನನ್ನ ನನ್ನ ಪನ್ಪುಜಿ ಗೈಸ್. ಒಂದು ಎಂಡ್ ಕಟಮ್. ಓಕೆ, ಬಾಯ್ ಬಾಯ್ ಬಲ್ಲೆ. ಬಾಯ್.